ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತ್ರ ನಮಸ್ಕಾರ. ಇನ್ನೇನು ನಮ್ಮ ಅನ್ಪಗ ಪೆಪ್ಪರ್ ಚಿಕನ್ ನೆಕ್ ಬೋಡ್ತೀನಿ. ಇಂಗ್ರೀಡಿಯೆಂಟ್ಸ್: ಚಿಕನ್ 1 kg, 3 ಟೊಮೆಟೊ, 3 ನೀರುಳ್ಳಿ, ಮಕ್ಕೊಂತೆ ಕರಿಬೇವು, ಒಂದು ಆಜಿ ಕಾಯಿ ಮುಂಚಿ, ಅಂತೆ ಕೊತ್ತಂಬರಿ ಸೊಪ್ಪು, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, 2 ಕಂಡೆ ಬೆಳ್ಳುಳ್ಳಿ, ಒಂದು ಮಲ್ಲ ಅರ್ಧ ತುಂಡು ಶುಂಠಿ. ಪೆಪ್ಪರು ಮೂಜಿ ಸ್ಪೂನು ಪೆಪ್ಪರ್ ಅಂಡ ಎಡ್ಡೆ ಮುಂಚಿದ ಪೊಡಿ, ಬೊಕ್ಕ ಕೊತ್ತಂಬರಿ ಫ್ರೈ ಮಾಡ್ತೀನಿ ಪೂರ ಅವಲ 2 ಸ್ಪೂನು ಪಾಡ್ನ ತೋಚ್ಪವೆ, ಬೊಕ್ಕ ಜೀರಿಗೆ, ಸಾಸಿವೆ, ಬೊಕ್ಕ ಮೆತ್ತೆ, ಬೊಕ್ಕ ಒಂದು ಗರಂ ಮಸಾಲ, ಒಂದು ಕೆತ್ತೆ ಲವಂಗದ 1 ಸ್ಪೂನ್, ಬೊಕ್ಕ ಒಂದು ಖಾರದ ಪೊಡಿ ಮುಂಚಿದ ಪೊಡಿ. ಮತ್ತೆ ಒಂಜಿ ಕಡಾಯಿ ದಿಕ್ಕ ಯಾಕೆ ಎಣ್ಣೆ ಪಡ್ಗ, ಮತ್ತೆ ನೀರುಳ್ಳಿ ಪಡ್ಗ ಅಂಚನೆ ಬೇಸಪ್ಪ ಪಡ್ಗ ಸರಿ ಇತ್ತೆ ಕಾಯಿ ಮುಚ್ಚಿ ಹಾಗೆ ಕಾಯಿ ಮುಚ್ಚೋದು. ಇತ್ತೆ ಟೊಮೆಟೊ ಪಾಡ್ಗಳಮ್ಮ ಇತ್ತೆ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ದು ಶುಂಠಿ ಬೆಳ್ಳುಳ್ಳಿದು ಕಲ್ಲಡ್ ಪೊಡಿ ಮಾಡ್ತೀನಿ. ಮತ್ತೆ ಚಿಕನ್ ಪಾಡ್ದು ಮತ್ತೆ 1 ಸ್ಪೂನ್ ಉಪ್ಪು ಹಾಕಿ ರುಚಿಗೆ ಸರಿ ಮಿಕ್ಸ್ ಮಾಡ್ಬೋದ. ಮತ್ತೆ ಅರ್ಧ ಲೋಟ ನೀರು ಪಾಡ್ದು ಮತ್ತೆ ಮುಚ್ಚಳ ಮುಚ್ಚಿದ್ದು 10 ನಿಮಿಷ ಬೇಯೋದು. ಮತ್ತೆ ಮುಚ್ಚಳ ತೆಪ್ಪುಗ ಏನು ಬರ್ತದೆ ನನ್ನ ಮಸಾಲೆ ಪಾಡ್ದು. ಎಡ್ಡೆ ಮುಚ್ಚಿದ ಪುಡಿ 2-3 ಸ್ಪೂನು, ಕೊತ್ತಂಬರಿನ ಧನಿಯಾ 2 ಸ್ಪೂನು, ಜೀರಿಗೆದ 1-2 ಸ್ಪೂನು, ದಾಸೇನಿ 1-2 ಸ್ಪೂನು, ಮೆತ್ತೆ 1 ಸ್ಪೂನು, ಖಾರದ ಪುಡಿ 1 ಸ್ಪೂನು, ಮತ್ತು ಚಕ್ಕೆ ಲವಂಗ ಕೂಡ ಮತ್ತೆ ಮಿಕ್ಸ್ ಮಾಡ್ತೀವಿ ನಾವು. ಸರಿ ಮಿಕ್ಸ್ ಮಾಡ್ತದೆ. ಅದಕ್ಕೆ 1 ಸ್ಪೂನ್ ಕಾರ್ನ್ಫ್ಲವರ್ ಬೇನೆ ಕಟ್ ಅಂತಿಜಿ 1 ಸ್ಪೂನು ಕಲರ್ಫುಲ್ ಕಾರ್ನ್ಫ್ಲವರ್ ಪಾಡ್ನ ದಪ್ಪ ಬಾಕಿ ಮಂಚು ಗ್ರೇವಿ. ಮತ್ತೆ ಒಂದು ಅರ್ಧ ಲೋಟ ನೀರು ಪಾಡ್ದು ಮಿಕ್ಸ್ ಮಾಡ್ತದೆ ಶೋಕು. ಈ ಥರ ಗ್ರೇವಿ ಬರ್ತದೆ, ದಪ್ಪ ಗ್ರೇವಿ. ಕಾರ್ನ್ಫ್ಲವರ್ ಪಾಡ್ದು 1 ಸ್ಪೂನು ಮುಂಚೆ ಬರ್ತುಂಟು ದಪ್ಪ ಗ್ರೇವಿ. ಮತ್ತು ಕಡೆಗೆ ಕೊತ್ತಂಬರಿ ಸೊಪ್ಪು ಗ್ಯಾಸ್ ಹಾಕಿ